Hi guys, welcome back to Fun-with-Thanvi YouTube channel. ಯಾನಿಕ್ಲ ಮೋಕಿದ ತನ್ವಿ ಸುವರ್ಣ ಬೊಕ ಏನು ಸೊಲ್ಲರ್ ಮಾತೆಲ್ಲ ಸೌಖ್ಯತೆ ಇನ್ನು ಯಾನೊಂಜಿ ರೆಸಿಪಿ ಮನ್ಪೊಡುಂದು ಇನ್ನೊಂದುಲ್ಲ ರೆಸಿಪಿ ಟ್ರೈಯಿಂಗ್ ಯಾನ್ಲ ಫಸ್ಟ್ ಟೈಮ್ ಮಲ್ತೊಂದುಲ್ಲ ದಾದ ಪಂಡ ಸ್ವೀಟ್ ಒಂಜಿ ಕ್ಯಾರೆಟ್ ಹಲ್ವಾ ಮಲ್ಪೊಡುಂದು ಇನ್ನೊಂದುಲ್ಲ ಯಾನ್ಲ ಫಸ್ಟ್ ಟೈಮ್ ಮಲ್ಪುನು ಈರೆಂಡಲ್ಲ ಈರೆಗ್ಲ ಗೊತ್ತಿಜ್ಜಿಂದ ಅಕ್ಕಲೇನೊಟ್ಟಿಗೆ ಮನ್ಪೊಲಿ ಮಲ್ತು ದಾಯ್ಬೋಕ ಯಾನ್ ಎಂಚಾತನನ್ ಪನ್ಪೆ ಓಲ್ ಮಿಸ್ಟೇಕ್ಸ್ ಮಲ್ದೆ ಅಂತ ಆ ಮಿಸ್ಟೇಕ್ಸ್ ಮನ್ಪಂದೆ ನಿಕ್ಕಲ್ ಮಲ್ಪಲೆ ಶೋಕ್ ಅದೇ ಬರ್ಪುಂಡು ತೂಕ ಎಂಚಾಪುಂಡು. ಓಕೆ ಗಾಯ್ಸ್, ಸ್ಟಾರ್ಟ್ ಮನ್ಪುಗತ್ತೆ ನಮ್ಮ ಸುರುಕಾದ ಕ್ಯಾರೆಟ್ ಎತ್ತು ನೋಡು. ಕ್ಯಾರೆಟ್ ನಮ್ಮ ಕೇತು ಬೋಡ ಹತ್ತದೈತು ನೋಡು. ನೆಟ್ 1 ಕಿಲೋ ಉಂಡು. ಯಾನ್ ಆತೆತ ಮನ್ಪುಜ್ಜಿ ಚೂರು ಕಮ್ಮಿ ಇದ್ದಾನೆ ಮನ್ಪುಂದ ಆಯ್ಪಣ್ಣ ಇಂಕ್ಲು ಮುಜೆ ಜನ ಇಪ್ಪುನು ಚೂರು ಮನ್ಪುಗ ಬೊಕ್ಕ ಏನು ಫಸ್ಟ್ ಟೈಮ್ ಟ್ರೈ ಮನ್ಪುನಡ್ದು ಅದು ಎಂಜ ಬರ್ಪುನಂದು ಎಂಕೆ ಗೊತ್ತುಜ್ಜಿ ಅಂಚದು ಏನು ವೇಸ್ಟ್ ಅಂತಾರೆ ಬಲ್ಯಕ್ಕೆ ಅದಕ್ಕೋಸ್ಕರ ಫಸ್ಟ್ ಟೈಮ್ ಮನ್ಪುನಡ್ದು ಅದು ಚೂರು ಮಲ್ತೊಂದಲ್ಲ ಬೊಕ್ಕ ನಮಕ್ ಗೊತ್ತಾಯ್ ಬೊಕ್ಕ ಟೇಸ್ಟ್ ಎಡ್ಡ ಬರ್ಪುಣಂದು ಆಯ್ ಬೊಕ್ಕ ನಮ್ಮ ನೆಕ್ಸ್ಟ್ ಮಸ್ತ್ ಮಲ್ಪೊಲಿ ಅತ್ತೆ. ಸೊ ಇತ್ತೆ ಚೂರೇ ಮಲ್ಪು ಈತದೆತ್ತು ನೆಟ್ಟ ಮಸ್ತ್ ಕನ ಇದೆ ನಿಖಿಲ್ಲ ಅತ್ತೆ ಫಸ್ಟ್ ಟೈಮ್ ಮಲ್ಪನಾಡ ಚೂರೇ ಮಲ್ಪಲೆ ಬೊಕ್ಕ ಇಷ್ಟ ಅಣ್ಣ ನೆಕ್ಸ್ಟ್ ಬೊಕ್ಕ ಜಾಸ್ತಿ ಮಲ್ಪೊಲಿ ಅತ್ತೆ ವೇಸ್ಟ್ ಮಲ್ಪೊಂದಾಯ ಕಡೆ ಅಂಚ. ಓಕೆ ನಮ್ಮಂದೇನು ಶೋಕ್ ಮಲ್ತದ್ದು ಎಕ್ಕದು ಫುಲ್ ಸಣ್ಣ ಸಣ್ಣ ಅದು ಪೆರೆಸದಿ ಓಡು ಪೆರೆಪಾತೆ ಅಂಚ ಮಲ್ಪೋಡು ಎನಿಕ್ಲೆ ತೋಚಾವೆ ಬರೆ ಫಸ್ಟ್ ಎಂತ ಚೋಲಿದೆ ಕೂಡ ಓಕೆ ಗಾಯ್ಸ್, ಕ್ಯಾರೆಟ್ ಕ್ಲೀನ್ ಮಲ್ತದ ಅಂಡ್ ತುಲೇನ್ಸ್ ಹಾಕೊಂಡು ದೆನ್ ನಾನು ಫುಲ್ ಸಣ್ಣ ಮಲ್ತದ ಪೆರೆಸೋಡು. ಸೊ ಬಲೆ ಪೆರೆಸೋದು ಬೊಕ್ಕ ತುಕ ಇಂಚ್ ಹಾಕೊಂಡು ಏನು ಈತದ ತೊಂದರೆ ಚೂರು ಮಲ್ಪೋಗ ಪಂಡು ನಿಕ್ಲೆಗೆ ಕಡೆ ಪಂಡತೆ ದ್ರಾಕ್ಷಿ ಬೀಜದ ಬೊಂಡು ಬೊಕ್ಕ ಬಾದಾಮಿ ಇದೆ ಒಂಜೆಟ್ಟು ಬೊಕ್ಕ ಅಂಕಲನ್ನು ಮಲ್ತದು ತುರಿದಿತ್ತಿನ ಕ್ಯಾರೆಟ್ ಮೂಜಿ ಬೌಲುಡು ಉಂಡು ಪಂಡ ರಡ್ಡರೆ ಬೌಲು ಉಂಡಿತ್ತೆ ಟೋಟಲ್ ಅದು ಸುರುಕದು ನಮ್ಮ ದ್ರಾಕ್ಷಿ ಗೋಡಂಬಿನ ಫ್ರೈ ಮಲ್ಪೊಡು. ಈತ್ ಫ್ರೈ ಆಯಕ್ಕ ದೆಪ್ಪೊಡು ನಮ್ಮ ಒಂಜಿ ಕಲರ್ ಮುಟ್ಟ ಫ್ರೈ ಮನ್ಪೊಡು. ಈತ್ ಫ್ರೈ ಆಯ್ ಬೊಕ್ಕ ಅವಡ್ದು ದೆತ್ತದು ನೆಕ್ಸ್ಟ್ ಪ್ಯಾನ್ಗೆ ಕುಡ ಚೂರು ನೆಯ್ ಪಾಡೊಂದುಲ್ಲ ನೆಯ್ ಪಾಡ್ದು ಕ್ಯಾರೆಟ್ನ ಫ್ರೈ ಮನ್ಪೊಡು ನೆಟ್ಟು ಇದು ಎಡ್ಡ ಫ್ರೈ ಆತಂದು ಇತ್ತ ನಮ್ಮ ಪೇರ್ ಪಾಡು ಕೈಕ್ ಕ್ಯಾರೆಟ್ ಮುರ್ಕು ನಡೆ ಮುಟ್ಟ ಪೇರ್ ಪಾಡೋಡು ಫುಲ್ ಇತ್ತ ಕ್ಯಾರೆಟ್ ಆಯ್ತು ಪೇರಿಡು ಬೇಯೋಡು ಚೂರು ಹತ್ನೆಟ್ಟ ಬೇಯ್ಪೋಡು ಪೇರ್ ಪಾಡ್ದು ಚೂರು ಪೊಡ್ತಾಯಿ ಪೆಟ್ಟಿಗೆ ಒಂಚೂರು ಏಲಕ್ಕಿ ಪೊಡಿ ಪಾಡೋಡು ನೆಕ್ಕೆ ಬೇನಾಗನೆ ಪಾಂಡೆ ಎಡ್ಡ ಸ್ಮೆಲ್ ಬರ್ಪುಂಡು ಬೊಕ್ಕ ಏಲಕ್ಕಿನ ಪೊಡಿ ಮಲ್ತದ್ದು ಪಾಡೋಡು. ಓಕೆ ಇತ್ತ ಪೇರುಡು ಬೇಯೊಂದುಂಡು ಯಾನ್ ಬೇಯರದಿತ್ತ ಪೇರುಡು ಬೇಯೊಂದುಂಡು ನಾನು ಆಯ್ಕೆ ನಮ್ಮ ಏತ್ ಕಪ್ ಕ್ಯಾರೆಟ್ ದೆತ್ತೊಂದನ ಆಯ್ತು ಅರ್ಧದಾತು ಸಕ್ಕರೆ ಪಾಡೋಡು ಇತ್ತ ಬೇಯೊಂದು ಬತ್ತುಂಡು ಯಾನ್ ಆಯ್ಕೆ ನಾನು ಸಕ್ಕರೆ ಪಾಡುವೆ ಬಚ್ಚಿನೆಂಕ್
ಸಕ್ಕರೆ ನೀರಾವನು ಉಂಡು ತೂಗುಂಡಿಲಿ ಆಯ್ತಾತಿ ಸಕ್ಕರೆ ನೀರಾವನುಂಡು ಇಂಚ ತಲ ಬುಡೋ ಬತ್ತಿನ ಏಟ ಬೀಪೌಡು ಇತ್ತೆ ಒಂತೆ ಆತುಂಡು ಇಂಚ ಬೇಯೋಡು ಐಕ್ ನಿಕ್ಲು ಎಕಡ್ ಪೊತ್ತು ದೀತಿನ ಒಂದು ದ್ರಾಕ್ಷಿ ಗೋಡಂಬಿನ ಪೂರ ಪಾಡೋಡು ಇತ್ತ ರೆಡಿ ಆಂಡ್ ಗ್ಯಾಸ್ ಆಫ್ ಮಾಡ್ಕೊ ಓಕೆ ಗಾಯ್ಸ್ ತುಯ್ಯರತ್ತೆ ಏನು ಮನ್ಪುನು ಕ್ಯಾರೆಟ್ ಹಲ್ವಾ ಪಂಡದು ಮಲ್ತೆ നല്ല ಟೇಸ್ಟ್ ತೂತಿಜ್ಜಿ ಪಪ್ಪ ಅಮ್ಮ ಬತ್ತಾಯ ಕಾಕ್ಲೆಗೆ ಟೇಸ್ಟ್ ತೋಜಾವೆ ಪಂಡದು ಎಂಕು ಗೊತ್ತುಜ್ಜಿ ಹೆಚ್ಚಾತನಂದು ತೂಕ ಎಡ್ಡೆ ಅಣ್ಣ ನಿಕ್ಲೆ ಮಲ್ ತಿನ್ನಕ್ಕ ಮಲ್ತ್ಲೆ ಇಜ್ಜಿಂದ ಆಯ್ತಾದ ಮಿಸ್ಟೇಕ್ ಆತನಂದೆ ನಿಕ್ಲೆ ಪನ್ಪೆ ಅವೇನು ನಿಕ್ಲು ಸರಿ ಮಲ್ತೊಂದು ನಿಕ್ಲು ಮಂತ ಒಂಪೋಲೆ ಎಡ್ಡೆ ಬರ್ಪು ಓಕೆ ತೂಕ ಎಕ್ಸೈಟೆಡ್ ಪಪ್ಪ ಅಮ್ಮ ಎಂಚಿನ ಪನ್ಪೆರ ಗೊತ್ತುಜ್ಜಿ ನಾವಂತರಾಗ ಎಡ್ಡ ಬಾಯಿದುಂಡು ಶೋಕ್ ತೋಜೊಂದುಂಡು ತಿನ್ಕ ಅಂದ ಒಂದುಂಡು ಒಕ್ಕ ತೂಗೋಡತ್ತೆ ನಾನು ಪಪ್ಪಲ ಅಮ್ಮಲ ದಾದ ಪನ್ಪೇರಿಂದ ತುಕ್ಕ ಓಕೆ ಪಪ್ಪಲ ಅಮ್ಮಲ ಬತ್ತೇರು ಪಪ್ಪಾಗ್ಲ ಅಮ್ಮಗ್ಲ ತಿನ್ಯಾರ ಕೊರಿಯ ತಿಂದಾರತ್ತೆ ಎಂಚಾತನ್ ಹಾಂ ಅಮ್ಮ ಅಬ್ಬಾ ಇವು నువ్వు ఒక్కడే వనందులేరు సత్య వనందులేరు ಗೊತ್ತಿಜ್ಜಿ ಲೈಕ್ ಆತನ್ಗೆ ಯಾನೋಲ್ಲ ಸಕ್ಕರೆ ಜಾಸ್ತಿ ಅಪ್ಪ ಪನ್ಪೇರ ಜಾಸ್ತಿ ಅಂಚಿಜ್ಜಿದಲ್ಲ ಹಲ್ವಾಗ ಅಂಚೆನತ ಅಂಚ ಪನ್ಪೇರನೇನಿದ್ಯಾನೆ ಪಂಡು ತಿಗದ್ ಬೂರ್ಯನ ಲೈಕ್ ಆತನ್ಗೆ ಮಲ್ಪೊಲಿ ಪಂಡ ಯಾಂ ಪಂಡಿಲಕ್ಕನೆ ಮಂತ್ಲೆ ಸೋಕ್ ಬರ್ಪುಣ ಪಂಡ ಏನವೆ ಸಕ್ಕರೆ ಚೂರು ಜಾಸ್ತಿ ಅಪ್ಪ ನನ್ನ ನಿಕ್ಲು ತೂಲೆ ಸಕ್ಕರೆ ಜಾಸ್ತಿ ತಿನ್ಪುಂಡ ಜಾಸ್ತಿ ಪಾಡ್ಲೆ ಇಜಿಂದ ಅಲ್ವಾ ಚೀಪೆನೆ ಬೋಡತ್ತ ಅಂಚದ್ ಪಂಡ ಮಸ್ತ್ ಮಸ್ತ್ ತಿನ್ಪುನ ಹತ್ತತ ಅವು ಚೂರು ಚೂರೆ ತಿನ್ಯಾರತ ಅಂಚದ್ ಜಾಸ್ತಿ ಪಡ್ನಲ್ಲ ಮಲ್ಲೆಜ್ಜಿ ನಿಕ್ಲಿಗೆ ಎಂಚ ಅಪ್ಪನ ಅಂಚ ಪಾಡ್ಲೆ ಮಲ್ಪುನ ಅಂದು ಪೂರ ಸೇಮ್ ಸೊ ನಿಕ್ಲ ಮಲ್ತದ ಹಲ್ವಾ ತಿನ್ಲೆ ಲೆಕ್ಕೊಡು ಖುಷಿ ಖುಷಿ ಆದಿಪ್ಪುಲೆ ಓಕೆ ಬಾಯ್ ಬಾಯ್ ಟೇಕ್ ಕೇರ್